ನೆಲ್ದರ್ತ ಗುರ್ತನಿಕಲ ಧರ್ಮ ಬಾರಿ ಮಲ್ಲೆ ಅಂಚಿತನ ಪುರ್ತುಡು ದಾಲ ನೂಲ್ದಾತು ನುಗುತೆ ಬಾರ್ದಾತು ಬಂಧನದಾಂತಿ ಲೆಕ್ಕನೆ ಇಂಕಲ ಆವರ್ತಕ್ಕಂದಿನ ಚಾವಡದ ಮಿಚ್ಚಿ ಆಯನಾಡಲ ಅಂಗನದ ತಾಪೂಂಚಿತನ ಕಟ್ಟುಕಟ್ಟದ ಸೇವೆ ಇಂಕ ಪನ್ಪಿನ ತೀರ್ಮಾನೋಡು ನಿಕಲ್ನ ಹಿರಿಯಾಕುಲು ಮಲ್ಪೊಂಬೈದಿನ ಕಟ್ಟುನಾಡಲ ಅವೆ ನೂಲ್ದಾತು ನುಗುತೆ ಬಾರ್ದಾತು ಬಂಧನ ದಾಂತಿ ಲೆಕ್ಕನೆ ಬಾರಿ ಪೊರುಡು ಇಂಕಲ ಚಿತ್ತು ಗೊಪ್ಪಿದು ಕೊರುಂಚಿತನ ಸಂಸಾರ ನಿಕ್ಕುಲು ಅದೇ ಅಂಚಿತನ ಪುರ್ತುಡು ಈ ಕಾಲದ ಆವರ್ತಕ್ಕಂದಿತ್ತಿನ ಚಾವಡದ ನೇಮಗು ಕಾಂಚರ್ಜಿ ಮಾತಿ ಜತ್ತು ಬಿದಾಡದ ನನ್ನ ಕಟ್ಟುಲ ಕಾಲ ಸೇವೆಗೆ ಜತ್ತು ಬಿದಾಡಿದ ದೈವಯಾನ ಒರುವಾರು ನನ್ನ ಗಗ್ಗರ್ದೆ ಚಿಜ್ಜಿನಾಡ ಮಾಯೋಡ್ ಜೀವನ ಅಣಿಕುಟ್ಟುದು ಐತ ಸಿರಿಕುಟ್ಟು ಸಿಂಗಾರ ಒಂದು ನನ್ನ ಚಾವಡದ ಬಾಮುಡು ಆವರ್ತಕ್ಕಂದಿನ ಕಟ್ಟಲ್ಲಿ ಸಂದಾಯ್ತ ಮಲ್ಪ ಒಂದು ಅಣಿಕುಟ್ಟು ಮರಲವತಾರಡು ಗೊಬ್ಬ ಒಂದು ನನ್ನ ಗಡಿನ ಸಂದಾಯ್ತ ಮಲ್ಪ ಒಂದು ರಾತ್ರಿ ಸಮಕ್ಷಮಗು ಯಾನೇ ಎನ್ನ ಪಂಚಾಮೃತು ಎನ್ನ ಎದುರು ಬಳಸ ಒಂದು ಸಂಸಾರ ಎಡಬಲ ದೀವೊಂದು ಜಾಬಿ ಜಾಬಿ ಎಡಬಲ ಮತ್ತೊಂದು ಸಂಸಾರ ತನಗು ತಿಳಿಯಾನು ಉಂಡಾಯಿ ಚಿತ್ರ ಗಲ್ಗೆ ಯಾನು ಪಂಚಾಮೃತಕ್ಕೆ ತನು ಚಿತ್ರ ಪೊರ್ತು ಎಂಚ ಬತ್ತು ಬದಕು ಚೌಟರಿ ಎಡ್ಡನ ಪಡ್ಕೆನ ವಿಷನ ಅಮೃತನ ದಶನ ದೋಷನ ಪಾಪನ ಪುಣ್ಯನ ಎತ್ತನ ಜಪ್ಪೆಲ ಮಿತ್ತು ಕೊಲ್ಪು ದಿಕ್ಕುದುವ ತಿತ್ತು ದಂಡು ದಿಕ್ಕುದುವ ಎಡ್ಡೆಡಿ ಯಾನು ಪಂಚಾಮೃತ ಗೆತೊನ್ಗೆನೆ ಯಾನು ಓ ಅಂಚನೆ ನಾಗದೇವರ ನಾಗದೇವರ ಮತ್ತೊಂದು ಆ ವಿಷನು ಗರುಡ ನಾಯಕ ಮತ್ತು ಈ ಅಮೃತ ಮಾತ ಸತ್ತು ಹುಟ್ಟು ಸೇರಿಂಚಿ ಭಕ್ತರಿಗೆ ಪಟ್ಟದ ರಕ್ಷಣೆ ಮತ್ತು ಕಾಪುಲ ಅಂತ. ಅಂಚನ ಚೌಟರೇ ನೆಲ್ದಾಡ್ತಾ ಮಣ್ಣು ಬಂದು ಪೂಜಿತನ ಪವಿತ್ರವಾಗಿ ಮಣ್ಣು ಈ ಮನ್ನಡು ಸ್ವಾಮಿ ಕಾಂತರ್ ಜುಮಾದಿ ಸ್ವಾಮಿ ಮರಳು ಜುಮಾದಿ ಪನ್ಪಿಲಕ ಈ ಒಂಜಿ ಮಣ್ಣು ಮುಂಡೋ ಪಾಟನ್ನಲ ಅಮೃತకు ಸರಿಸಮಾನ ಮಲ್ತು ಕೊಡ್ತಿಜಿತನ ಮಣ್ಣು ಒಂದು ಕೆಂಡ ಎಲ್ಲೆರ್ತ ಮಣ್ಣು ವಿಷತ್ತ ಗುವೆಲು ದೇವರಿಗೆ ಸರಿಸಮಾನವಾಯಿತ ಶಕ್ತಿನ ಕಾಂತರ್ ಜುಮಾದಿ ಬತ್ತ ಪೊಕ್ಕು ಚಿತ್ತನ ಪೊರ್ತುಡು ಈ ಮನ್ನುಡು ನಿಂಗಳ ಸುಯಿತುಂಡ ಇಸತ್ತನು ಈ ಪೊರ್ತುಡು ಕೊಡತುಂಡ ಈಸ ಉಪ್ಪ ಎಂಕಲ್ಲ. ಮನುಷ್ಯ అయినప్పుడు ఇప్పుడు అందరి అంచె పని సాధ్య లేకుండా మీకు ఒక రాణి కాలం నుంచి ఎంకల ಹಿರಿಯప్పుడు నమ్ముదే ఎంకల దేవుడు పడిన దేవుడు పక్కన అంటే భక్తి నమ్మండి. ಚೌಟರ ಒಂಜಿ ರೂಪೋಡು ತೋರೆ ಪೋಡು ದಾನು ನೆಲ್ದರ್ತ ಮನ್ನ ಚಾವಡದ ಮನ್ನುಡು ಮಣ್ಣು ಪರತಾತಿಲ್ನಜ್ಜಿ ಮಾಯ ಕುಂಬಾತಿಲ್ನಜ್ಜಿ ಎಂಕುಲು ಮಣ್ಣದಡಿಗೆ ಕೂಟಿಲ್ನಜ್ಜಿ ಅತೆ ಅಂಚಾನಗ ಈ ಮಣ್ಣುಡು ಗೋರ್ದು ಕೊನ್ಪೆ ಪಂದು ಬತ್ತಿನೇನು ಈ ಮಣ್ಣುಡು ಗೋರ್ದು ಕೊನ್ಪಿಲಕ ಮಲ್ದಿನ ಕುಲಿ ಎಂಕು ಅಂಚಾನಗ ಮನುಷ್ಯ ತುಂಬ ದೇವರ ತುಂಬ ಅಂದ್ ಕೇಂದ್ರ ದೈವಲು ನೆಲ್ಲತ್ತ ಚಾವಡಿ ಪಾರಾಲ ಗೊತ್ತಿತ್ತು ದೇವ್ ಚೌಟೆನ ಬೇರಿ ಬತ್ತೊಂದು ಬೈದಿ ಮನುಷ್ಯರ ನಿಕುಲಿತ್ತಿನ ಟೀ ಮಣ್ಣು ಎಂಕುಲಾತಿನ ಅಂಚಾಂಡ ಮನುಷ್ಯರ ತುಂಬ ಮಣ್ಣು ತುಂಬ ಅಂದ್ ಕೇಂಡ ಮಣ್ಣೇ ತುಂಬಾತಿನ ಮನುಷ್ಯರ ಬೊಕ್ಕಾತಿ ಅದೇ ಅಂಚಾನಗ ಈ ಮಣ್ಣದ ಬರ್ಪುಂಚಿತನ ಪೊರ್ತುರು ಬನ್ನಗ ಕನದಿಲ್ಲಜಿ ಪೋನಗ ಕೊನರ್ಲಜ್ಜಿ ಈ ಮಣ್ಣಗ ಬರ್ಪುಂಚಿತನ ಪೊರ್ತುರು ಬೆತ್ತಲೆ ಬೈದಿನಿ ಪೋನಗಲ ಬೆತ್ತಲೆನೆ ಬೋಪಿ ಅದೇ ಈ ಮಣ್ಣು ನೇರ್ಲ ತುಂಬುದು ಬತ್ತೊಂದು ಬೋಪಿನ ಏರ್ಲಜ್ಜಿ ಈ ಮಣ್ಣು ಶಾಶ್ವತ ಏರಂದು ಕೇಂಡ ಕಾಂತ್ಯರ್ಜುಮ ಅಂತಿಲ್ಲ ಎಲ್ಲ ಪೂರ್ವಕಾರರು ದೇವ್ ಚೌಟರ ಮಲ್ಲ ಧರ್ಮ ಮಾತ್ರ ಶಾಶ್ವತವಾದ ಬರೆಯು ಅಂಚಾನಗ ತಿನ್ಪಿನಿ ಮೊಬೈಲ್ ಕೇಂಡ ದೇವರ ಹನ್ನೆರಡು ಬರಿತೀನಿ ಮಾತ್ರ ನಮಗ್ ತಿಂದ್ರೆ ಹಾಕಿ ಅದೇ ಇಂಕ ಪೂರಲ ಬೋರ್ಡ್ ಬಂದ್ಲಕ ಗೋರ್ದು ತಿಂದ ಅಜೀರ್ಣ ಹಾಪುಣ್ಣವಂತ ಅಂಚಾನಗ ಬಂದಿರು ರೂಪೋಡು ತೋರೆ ಕೊಡು ಮನುಷ್ಯ ಮಾತ್ರ ನಿಕಲಿಗೆ ಗೇಣದಾತು ಬಂಜಿ ಕೊಡ್ತೀನಿ ದೇವರು ಐಕ್ ಏತು ಕೊಡು ನಮ್ಮ ಆತೇ ತಿನ್ನುಡಾಪುನ ಅಂಡ ಮಾಯಯಾನ್ ಅಂಚತ್ತು ಎಂಕ್ ನಿಕ್ಕುಲು ಸಾವಿರಂಬಿಲ ಪೊರಿ ಎಂಕ್ ಬಲಸ್ತರ ನಾಡಲ ಒಂಜಿ ಒಂಜಿ ಪುಂಡಿಡು ಪೂರಯಾನ ಭರ್ತಿ ಮಲ್ತು ಬಂಡಾರ ಸ್ವೀಕಾರ ಮಲ್ತು ನನದಾತಣ್ಣು ಕೇಂದಿನಯ್ಯ ಅಂಚಾನಗ ಆದಿನಾಯ ನಾರಾಯಣ ಜಪ್ಪುಡ್ದು ಕೊರಪುನಾಗನೆ ಪಂತೀರು ಸಾವಿರ ಕುದುರೆ ಕಟ್ಟದಾಂಡಲ ಆಲ್ಯಲಿ ಸಾವಿರ ಆನೆ ಕಟ್ಟದಾಂಡಲ ಆಲ್ಯಲೇ ನಿನ್ನಂಚಿತ್ರ ಅರ್ಧ ಪೊನ್ನನ್ನು ಆಲ್ಯರ ಬಂಗ ಪನ್ಪುಂಚಿನ ಪೊತ್ತುಲು ಭೂಮಿಗೆ ಜಪ್ಪುಡ್ದು ಕೊಡ್ತೇನೆ ನಾನು ಭೂಮಿಗೆ ದಾಯಕ ಜಪ್ಪುಡ್ದು ಕೊಡ್ತೇರಂದು ಕೇಂಡ ನಿಕ್ ಸಾರಂಬಿಲ ಪೊದ್ದುಲು ಸಾರ ಕೊಂಡ ಸಾರ ತುಟಿ ನಿಕ್ ಸಮದಾರಿಗೆ ಮಲ್ಪರ ಆಗಿಂದಾಂಡ ಸಂಸಾರದ ಭಕ್ತಿಡು ಒಂಜಿ ಪುಂಡಿ ಪೊರಿ ಪೊತ್ತುಲು ನಿಕ್ ಕೊರಿಯರಂದಾಂಡಲ ಪರ್ವತ ಮಲ್ತ ಸ್ವೀಕಾರ ಮಲ್ತುಲ್ಲ ಒಂಜಿ ಪುಂಡಿ ಪೊತ್ತಲು ಸಾರ ಪುಂಡಿ ಪೊತ್ತಲು ಮಲ್ಪಲ ಒಂಜಿ ಒಂಜಿ ಬೊಂಡ ಕೊರ್ತೆರನಲ್ಲ ಸಾರ ಬೊಂಡ ಸರಿಸಮಾನ ಮಲ್ತು ಕೊರ್ಲಾ ಪನ್ಪುಚಿನ ಪೂರ್ವಕರಡು ಆರು ಕೊರೆ ಚಿತ್ರ ವಾಗ್ದಾನ ಎಂಬು ಅಂಚ ಅನಗ ನಿಕ್ಕುರು ಬಲಸಿದಿನೆಟ್ಟ ತೃಪ್ತಿ ಆಪೇನ ಅಂದು ಕೇಂಡ ಯಾನ್ ತೃಪ್ತಿ ಆಪಿನ ಲತ್ತು ತೃಪ್ತಿ ಆಪು ಜನ ಅಂದು ಕೇಂಡ ಎಂಗ್ ಒಂಜಿ ಕೋಟಿ ಇಟ್ಲ ತೃಪ್ತಿ ಆಪು ಚಿತ್ರ ಸಾಮರ್ಥ್ಯ ಕೊಡ್ತಿನ ದೇವರಿಗೆ ಅದೇ ಸೋಮನಾಥ ದೇವರ ಮಲ್ಲೆ ಕಟಿಲ ಉಲ್ಲಾದಿ ಮಲ್ಲೆ ಕಾಂತರ್ಜು ಮಾದಿ ಬಲ್ಲ ನಿಕಲ ಭಕ್ತಿ ಮಲ್ಲೆ ಈ ಮನ್ನಡ ನಿಕುಲು ಒಂಜಿ ಪುಂಡಿ ಬಲಸಿದ್ನಲ್ಲ ಸಾರ ಪುಂಡಿಗೆ ಸರಿಸಮಾನ ಮಲ್ಪಾದು ಕೊಟ್ಟೆ ನೆಲ್ದರ್ತ ಮನ್ನಡು ನೆಲ್ದರ್ತ ಚಾವಡಿ ಬಂದ ತೀರ್ಮಾನಿಂಚಂದು ಕೇಂಡ ನೆಲ್ದರ್ತ ಚಾವಡಿದೊಲೆ ಪೂರ್ವಕಾಲುಡು ಬಡವಡು ಬತ್ತಿರಾಗ ಒಂಜಿ ಪುಂಡಿ ನುಪ್ಪಲ ಬಾಜಲ್ಡು ಬತ್ತಿರಾಗ ಒಂಜಿ ಗಿಂಡ ನೀರುಗಳ ಈ ಮನ್ನಡು ತತ್ತಾರ ಮಲ್ತಿಂಚಿತ್ತಿನ ಸಂಸಾರ ತತ್ತಾರ ಮಂದಿನ ಕುಟುಂಬ ಸತ್ತಾರ ಮಂದ ದೈವಲ ಇಂಕುಲಾಗ್ತಿವಿ ಅಂಚಾನಗ ಇನಿಕಲ ನೆಲ್ಲರ್ತ ಮನ್ನಡು ನೆಲ್ಲರ್ತ ಚಾವಡ್ದ ಮನ್ನಡು ಅವೇ ಧರ್ಮ ನಡತರು ಸಾರ ಜನಕ್ಕೆ ಅನ್ನ ಭೋಜನ ಇಂಚಿತ್ತಿನ ಬರ್ಸದ ನಡುಟ್ಟು ನಾಂಡಲ ಎಂಗಲೇಗ ಪ್ರಾಣ ಕೊಂಡಲ ಮಲ್ಲತ್ತ ಕಾಂತಿಯರ್ ಜುಮಾದಿ ಒಂಜಿ ಪುಂಡಿ ನುಪ್ಪು ಇನ್ನ ಈ ಮನ್ನಡು ಎಂಗಲಿಗೆ ಏಪ ಈ ಮನ್ನಡು ಪುಟ್ಟುಂಚಿತನ ಭಾಗ್ಯ ಕೊಡ್ತಾನ ಗೊತ್ತುಂಚಿ ಆ ಭಾಗ್ಯ ಎಂಗಲ ತರೆ ಮುಟ್ಟು ಉಪ್ಪುನರೆ ಮುಟ್ಟೋಗು ನೆಲ್ಲರ್ತ ಚಾವಡಿ ಈ ತೂನಗ ತೋಚುಡು ಲೆಪ್ಪುನಗ ಓಕುನೋಡು ಅಗ್ನಿಯಾದ ಅರ್ಲೋಡು ನೀರಾದ ಪರಪೋಡು ಬರಂದಿನಾಯನ ಬರ್ಪಾవుಡು ಕೊರಂದಿನಾಯನ ಕೊರ್ಪಾవుಡು ತೆಲ್ತಿನಾಯನ ಬುಲ್ಪಾవుಡು ಬುಲ್ತಿನಾಯನ ತೆಲ್ಪಾవుಡು ಅಂಚಿತ್ರ ಧರ್ಮದ ಬಾಲಡಿ ದಿಕ್ಕುಲು ಮದಿಯುತ್ತಿಂಚಿತನ ಮದಿಪುತ್ತಂದಾಂಡ ಈ ಮಣ್ಣಗೆ ಸಾರಗಟ್ಲೆ ಭಕ್ತರನ್ನ ಬರ್ಪಾವೆ ಈ ಮನ್ನಡು ದಿಕ್ಕುಂಚಿತನ ಒಂಜಿ ಪುಂಡಿ ನುಪ್ಪು ಒಂಜಿ ಪುಂಡಿ ನುಪ್ಪುನು ಅಮೃತಗು ಸರಿಸಮಾನ ಮಲ್ತ ಪೂರ್ವಕಾಲಡಿ ಅನ್ನು ಕೊರ್ತನ ನನ್ನ ಮಿತ್ತೆ ಮಲ್ಪಾದು ಕೊಟ್ಟಯ್ಯಾನು ಅದೇ ಒಂಜಿ ರೂಪೋಡು ತೋರೆ ಪೋಡುಂದಾಂಡ ಕಾಂತೇರ್ ಜುಮಾದಿ ಈ ಮಣ್ಣದು ಬೈದಿನ ಬಿನ್ನೆ ನಾನು ಸಂಸಾರದಲ್ಲಿ ಇವಾರಂಡತ್ತ ಕಾಂತೇರ್ ಜುಮಾದಿ ಈ ಮಣ್ಣಗೆ ಬೈದಿನ ಬಿನ್ನೆ ನೆಲ್ದರ್ತ ಗುತ್ತುದ ಮಾಮಲ್ಲ ವಾಂಚಿದ ಅಧಿಕಾರದ ಸತ್ಯ ಯಾನು ಕಾಂತರ್ಜುಮಾದಿ ಬರೋದುಂಬೆ ಈ ಮನ್ನಡ ಆಯಾಗ ಬೋರ್ಡ್ ಅದು ಕಾತೊಂದಿತ್ತಿನ ಯಾನ್ ಸಂಸಾರನು ಕಾಂತರ್ಜುಮಾದಿ ದೇವಚೌಟನೆ ಬೇರಿಪತ್ತೊಂದು ಬತ್ತು ಪರ್ಯಾವು ಅಬೇರ್ದುಮ್ಮ ದೈವಜ್ಜ ಅಂದ್ ಕೇಳಿ ನೆಲ್ದರ್ತ ಗುತ್ತು ಪನ್ಪೂಜ ನಾವು ಯಾ ದ್ವಾಪಾರ ಕಾಲೋಡಿ ಈ ಮನ್ನಡು ಉಂಡವನ್ ಬೈದಿನ ಅಂಚಾನಗ ಆತ ಅಧಿಕಾರ ಉಂಡು ಆತ ಶಕ್ತಿ ಉಂಡು ಎಂಕ್ ಈ ಮನ್ನಡು ಈ ಮನ್ನಡು ಕಾಂತರ್ಜುಮಾದಿ ಏತು ಬೇಲೆ ಮಲ್ಪವನ ತೀರ್ಮಾನ ಆಯಾ ಗೊತ್ತಿತ್ತನ್ನಲ್ಲ ಆಯನ ಪಿರವಡು ಯಾನ್ ಕೋದು ಬೇಲೆ ಮಲ್ದಿ ನೆಲ್ದರ್ತ ಗುತ್ತು ಎಲ್ಲ ಚೌಟರೆ ನೆಲ್ದರ್ತ ಗುತ್ತು ಎನ್ನ ಈ ಮನ್ನಡು ನಿಕ್ಕುಲು ಪುಟ್ಟೋಡು ಬಂದು ತೀರ್ಮಾನ ಮಲ್ತೊಂದು ಬೈದಿನ ಯಾನ್ ಎನ್ನ ನೀ ಮನ್ನಡಿ ಎನ್ನ ಕಂದಿನ ಹೆಚ್ಚು ಎನ್ನ ನೀ ಮನ್ನಡಿ ಎನ್ನ ಕಂದಿನ ಹೆಚ್ಚು ಯಾನು ಎನ್ನ ದೇವರಪ್ಪನ ಕುರಿಚಿದ ಪುರ್ತು ಯಾನ್ ಎನ್ನಾತಿಗೆ ಬದ ಸ್ವತಂತ್ರವಾದಿ ಯಾನ್ ಚಾವಡಿ ಪೊಗ್ಗುದಿನೈ ಚಾವಡಿ ತೀರ್ಮಾನ ಮಲ್ಪಾದಿನೈ ಅಂಡ ಈ ಮನ್ನಡು ಎನ್ನನು ಗೋರ್ದು ಕೊರಪೆ ನೆಲ್ಲರ್ತ ಚಾವಡಿ ಲಕ್ಕವೆ ನೆಲ್ಲರ್ತ ಭೂಮಿನ ದೆಪ್ಪೆ ಪಂದು ಬತ್ತಿನ ಏರೆಲ್ಲ ಈ ಮನ್ನಡು ಯಾನ್ ಬುತ್ತಿನ ಎತ್ತು ತಿಂದಿನ ಕರಾರ ಬುತ್ತಿನ ಎಲತ್ತು ತಿಂದಿನ ಕರಾರ ಬುತ್ತಿನ ಎಲತ್ತು ಈ ಭೂಮಿದ ಅಧಿಕಾರಿ ಯಾರು ಅಂಚಾನಗ ಈ ನ್ಯಾಯ ಮಲ್ಪುಜಿ ಆಯ ಮಲ್ಪುಜಿ ಸತ್ಯದ ಸಂಸಾರ ನಿಕ್ಕುಲು ಭಕ್ತಿದ ಸಂಸಾರ ನಿಕ್ಕಲ್ಲ ಪಾಂಡ ಭಕ್ತಿ ತಿನ್ನಟ್ಟಿ ಈತ ಈತ ಮಾತ ಸೇವೆ ನಾಲು ಉರುಗುಲ ನಿಲ್ದರ್ತ ಚಾವಡಿ ಬಂದು ಪೂಜಿನ ಪುದರ್ ನಾಲು ಉರುಗುಲ ಪಟದ ಬತ್ತನು ಓಲಿತ್ತು ನಿಲ್ದರ್ತ ಚಾವಡಿ ಓಲಿತ್ತು ನಿಕ್ಕಲ್ಲ ಆತ್ಮದೊಳೆ ಇತ್ತು ನಿಕ್ಕ ನಾಲು ರಾಜೋಳ ಕೀರ್ತಿ ಕೀರ್ತಿ ಬಡೆದು ನಿಲ್ದರ್ತ ಚಾವಡಿ ಬಂದು ಪೂಜೆ ಧರ್ಮಸ್ಥಳದ ನಡೆಗೆ ಅವನ ವಿಷತ್ತ ಗೋಲಿ ಉಂಡುಗೆ ವಿಷ ಮುಟ್ಟಿದ್ದು ಬತ್ತದ ನಿಲ್ಲರ್ತ ಜುಮಾದಿನ ಎದುರು ಬತ್ತದ ನಿಟಪ್ಪ ಬೂರಿಯರ್ ನಾಂಡ ಒಂಜಿಗಿಂದ ಚೌಟೇರು ಜುಮಾದಿನ ಪುದರ್ ಬಂದ ನೀರಿನ ಮೈತಂದಾಂಡ ಸೈತಿ ಪುನರ್ ಜುವ ಮಲ್ತು ಕೊರ್ಪಾದಿನ ಮನ್ನುಗೆ ಬಂದು ಪೂಜಿತ್ನ ಕೀರ್ತಿ ನಾಲ್ವರೆಗೂ ಬತ್ತನತ್ತೆ ಅಂಚಾನಗ ನಿಕಲ ಧರ್ಮ ಬಲ್ಲೆ ನಿಕಲ ಭಕ್ತಿ ಮಲ್ಲೆ ಈ ಮಣ್ಣು ಒರಿ ಪೋಡು ಬಂದು ನಿಕುಲ್ ಮಲ್ತಿ ಜಾಗ ಮಲ್ಲೆ ಅವೆ ನಾನು ಪಂಡದು ಕೊಂಡಾಡಿರ್ತೀನಿ ಅಂಚಾನಗ ನಿಜ ರೂಪೋಡು ಭಕ್ತಿ ಚಿತ್ತನ ಪೊರ್ತು ನಿಕುಲ ಬಲಸಿಂಚಿನ ಮೋಕೆದ ಇಂಕ ಪಂಚಾಮೃತ ಸಂತೋಷೋಡು ಗೆತನ್ವೇ ಕುಲಕೋಟಿ ಕುಟುಂಬನು ಅಪ್ಪೆಲೆಕ್ಕ ತಮ್ಮಲೆಕ್ಕ ಕಾತೊಂದು ಬರ್ಪೆಯಾನು ಎನ್ನ ಸಂಸಾರದ ಮಾತ ಸರ್ಕೆನವರ ಮಾತ ದುಂಬಲೆ.